ಮತ್ತೆ ನಮಸ್ಕಾರ ಇಂಚೋಣ ಮಾತೆಲ್ಲ ತುಲೆ ಯಾನೊಂಜಿ ಕೆಲಸದ ಮಿತ್ತು ಅಂಡ ಏರ್ಪೋರ್ಟ್ಗೆ ಪೋವಂದೆತ್ತೆ ಆ ಒಂಜಿ ಪೋಪುನ ಸಾದಿ ಮಧ್ಯಡು ತುಲೆ ಒಂಜಿ ಸಿಕ್ಕಾಪಟ್ಟ ಒಂಜಿ ಪೊರ್ಲದೊಂಜಿ ವ್ಯೂ ತೀರ ತಿಕ್ಕಡು ನಿಕ್ಲೆಗೆ ಏನು ತೋಯ್ಪವೆ ಇಂಚಿನ ಪುರ ಸಂಗತಿ ಉಂಡು ಪಂಡದು ತುಲತೆ ಈ ಒಂಜಿ ಸೈಡ್ ನಿಕ್ಲು ತೀಯರ್ನ ಒಂಜಿ ಮಲ್ಲ ಒಂಜಿ ಕೆರೆ ಉಂಡು ತುಲೆ ನೀಟೈನ ಒಂಜಿ ಮಲ್ಲ ಪಂಡ ಈ ಸೈಡ್ ಪೂರ ಇಂಚಾದ ಪಂಡ ಫುಲ್ಲು ಮಣ್ಣು ಪಂಡ ಮಣ್ಣಿನ ಸೋಕು ಕಟ್ಟದ ಜೇರಿ ಪಂಡ ಗಾಳಿ ಓಪನ್ ಆದ ಈ ರೀತಿದ ಒಂಜಿ ಕೆರೆ ಪಂಡ ಮುಲೆತಲೆ ಮಣ್ಣು ಪೂರ ಈ ರೀತಿ ಉಂಡು ಸೊ ತೀರ್ಥದಲೆ ಕಾಂಕ್ರೀಟ್ ಪಾಡ್ದು ನೀಟಾದ ನೀರದ ವ್ಯವಸ್ಥೆ ಉಂಡು ಸೊ ಬುಕ್ಕೊಂಜಿ ಇಂಚ ಅಂದ್ ಪಂಡ ಈ ಕರೆಕ್ಟದಲ್ಲ ನಿಗ್ಲೆಗೆ ಒಂಜಿ ದ್ರಾಕ್ಷಿ ತೋಟ ತೀರದಿಕೊಂಡು ಫುಲ್ ಅದುಲೆ ಸೋಕದ ಒಂಜಿ ಮಲ್ಲ ಒಂಜಿ ತೋಟ ದ್ರಾಕ್ಷೆ ಪೂರ ಸಾಧಾರಣ ಎಂಚಂದು ಪಂಡ ಪ್ರತಿ ಒಂಜಿ ತಿಕ್ಕಿಡ್ಲ ದ್ರಾಕ್ಷದ ತೋಟ ತೀರ ತಿಕ್ಕೊಂಡು ಓಕೆನಾ ಐನೊಂಜಿ ನಿಗ್ಲೆಗೆ ಒಂಜಿ ತೋಯ್ಪೇಕಂದ ಆಂಡ್ ಸೊ ಈ ಒಂಜಿ ವಿಡಿಯೋ ಇಷ್ಟ ಆಗುತ್ತೆ ನಂಗೆ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಟೆಂಟ್ ಜೊತೆ ಮತ್ತೊಂದು ಬೈ